ನಮಸ್ಕಾರ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ Thinkpiece. ಇನ್ನಿತ ವ್ಲಾಗ್ ನಮ್ಮ ತಿರ್ಗರೆ ಪೋಂದುಲ್ಲ ಕೇರಳದ ಒನ್ ಆಫ್ ದಿ ಬೆಸ್ಟ್ ಟೂರಿಸ್ಟ್ ಪ್ಲೇಸ್ ಕೊಚ್ಚಿ. ಫೆಬ್ರವರಿ ಎಂಕಲ್ನ 2ನೇ ವರ್ಷದ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇತ್ತು. ನಾವೇನು ಸೆಲೆಬ್ರೇಟ್ ಮಲ್ಪರೆಗೋಸ್ಕರ ಎಂಕಲ್ ಕೇರಳ ಪೋಂದುಲ್ಲ. ಹೋಗಿ ಈ ವಿಡಿಯೋನ ಲೇಟಾದ ಅಪ್ಲೋಡ್ ಮಾಡ್ತೀನಿ. ಈಗ ಫಸ್ಟ್ ಆಫ್ ಆಲ್ ಏನಿಗಳ ಸಾರಿ ಕೇನ್ವೆ ನಾನು ಈ ತಪ್ಪನ್ನು ರಿಪೀಟ್ ಮಲ್ಪುಜಿ. ಸೊ ಈ ವಿಡಿಯೋನ ತೂದ್ ಎಂಜಾಯ್ ಮಲ್ಪಲೆ, ಇಷ್ಟ ಅನ್ನಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಪ್ಪೋಕ ಪ್ಲೀಸ್ ಕಾಮೆಂಟ್ ಮಲ್ಪಲೆ ನಿಗಲ ಅನಿಸಿಕೆನ. ಕುಡ್ಲಾರ್ದು ಕೇರಳಾಗ ಎಡಮ ಗಂಟದ ಜರ್ನಿ ಟ್ರೈನ್ ಪೋಪಿನಾಂಡ ಕಾಂಡೆ 11 ಗಂಟೆ ಕುಲ್ದ ಎಂಕುಲ್ ಬಯ್ಯ 7 ಗಂಟೆ ಮುಟ್ಟಿಯ. ಸೊ ಚೂರ್ಲ ಬೋರ್ ಆತಜಿ ಪಗೇಲಿಡ್ ಪೋಯಿನಾಡ್ ದಸರಾ ತುಲ್ಲೆ ಇಂಚ ಸೀನ್ಸ್ ಪೂರ ಎಂಜಾಯ್ ಮಲ್ಪರೆ ತಿಕ್ಕೊಂಡು ಇನಿ ಕೊಡಂಡತೆ ಟ್ರಾವೆಲರ್ಸ್ನಂಗುಲು ಈ ತಾತೇರ್ ಪನ್ನಾಗ ತಿರ್ಗರೆ ಪೋಪಿನಂಗುಲ್ ಪುರ ಯೂಟ್ಯೂಬ್ ಓಪನ್ ಮಲ್ತನ ಸೈ ಅಗಲ್ನ ವೀಡಿಯೋಸ್ ರಾಶಿ ಬರ್ಪುಂಡು. ಅಂಚದಿಪ್ಪನಾಗ ನಮಕ್ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು. ಒಲ್ಲ ಜಾಗ ಎಕ್ಸ್ಪ್ಲೋರ್ ಮಲ್ಪರೆ ಪೋಡತ್ತಂಡ ಸರ್ಚ್ ಮಲ್ತ ತೂಂಡಾಂಡ ಆ ಪ್ಲೇಸ್ದ ಪುದರ್ ಪಡ್ನಾಡು ಎಂಕುಲ್ ಅಂಚನೆಲ್ದಿನಿ ಗೈಡ್ ಬೊಕ್ಕ ಪ್ಯಾಕೇಜ್ ಅವು ಉಂದು ಪುರ ಎಂಕುಲ್ ದಾಲ ಮಲ್ಪರೆ ಪೋತುಜ ಎಂಕಲ್ನ ನಾಲೆಜ್ ಇಡೆ ಸರ್ಚ್ ಮಲ್ತ ಓ ಹೋಟೆಲ್ ಎಡ್ಡೆಂಡು ಬೊಕ್ಕ ಓ ಟೂರಿಸ್ಟ್ ಪ್ಲೇಸಸ್ ಪುರ ಉಂಡು ಅವು ಪುರ ಸರ್ಚ್ ಮಲ್ತ ಎಂಕುಲ್ ಪೋಯ ಎಂಕಲ್ ಎಗ್ ಖುಷಿ ಆತನ ದಾಲ ರಿಗ್ರೆಟ್ ಆತಜಿ ಸಕ್ಸಸ್ಫುಲ್ ಆತನ ಎಂಕಲ್ನ ಈ ಸರ್ತಿದ್ದ ಕೇರಳದ ಟ್ರಿಪ್. ಸ್ಟೇಷನ್ ಅಂತ ಪಿದೇವರ್ನಾಗನೆ ರೈಲ್ವೆ ಸ್ಟೇಷನ್ ಅದು ಅಲ್ಲ ಮೆಟ್ರೋ ಫುಲ್ ಮಿತ್ತಡ್ ಪೋನುಂಡು ಮಸ್ತ್ ಟೈಮ್ ದುಮ್ಮು ಕುಲ್ದಿ ನಾನು ಮತ್ತೆ ಬೈಕ್ ಇಜ್ಜಿನ ಸ್ಕೂಟಿಗೆ ತೊಗೊಂಡಿಟ್ಟಲ್ಲ ಅವಾಗೆ ತೊಂದು ಬೊಕ್ಕ ನಮ್ಮ ಹೋಟೆಲ್ ರೂಮ್ ಪೋಯ್ 10 minutes walking ಇದು ರಾಯಲ್ ಬ್ರದರ್ಸ್ ನ ಕುಲ್ಲೇ. ಓ ರಾಯಲ್ ಬ್ರದರ್ಸ್ ನಮ್ಮ ಕುಡ್ಲಾಡ್ಲ ಮೇರ್ ಅಗಲ್ ನನಗೆ ತೊಂದು ಬುಕ್ ಮಾಡ್ಕೊನು. ಸೊ 10 minutes walking distance from ಎರ್ನಾಕುಲಂ ಸೌತ್ ರೈಲ್ವೆ ಸ್ಟೇಷನ್. ಹಾ ಓದ್ ಗೆತ್ತೋನ ನಿಂತು ಸದ್ಯಕ್ಕೆ ಸಾಕಾತ ಮಾಥೇರಂದ ಎಂದೊಂದು ನಿಂಗೆ ಲಾಸ್ಟ್ ಟೈಮ್ ಮಾಥೇರನ್ಲ ಇಂಚನೆ ಚೂರು ಚೇಂಜಸ್ ಉಂಡು ಲಗೇಜ್ ಒಂಚೂರು ಕಮ್ಮಿ ಉಂಡು ಆತಿ ಸುರು ಕೆಂಕುಲೊಂಜಿ ಸ್ಕೂಟಿ ಬುಕ್ ಮಲ್ತಾ ಬೊಕ್ಕ ಸೀದಾ ಹೋಟೆಲ್ ಪೋದು ಎಂಕಲ್ನ ಲಗೇಜ್ ಪುರ ದೀದ್ ಫ್ರೆಶ್ ಅಪ್ ಪುರ ಆದ್ ನಾಸಿ ಆ್ಯಂಡ್ ಮೀ ಪನ್ಪಿನೊಂಜಿ ರೆಸ್ಟೋರಾಂಟ್ ಬತ್ತ ಅಲ್ಪ ಥಾಯ್ ಡಿಶ್ ಎಂಕುಲು ಆರ್ಡರ್ ಮಲ್ತಿತ್ತ. ಒಂಜಿ ಚಿಕನ್ ನೂಡಲ್ ಕಾಂಬಿನೇಷನ್ ಡಿಶ್ ಬೊಕೊಂಜಿ ಸೂಪ್ ಫಸ್ಟ್ ಟೈಮ್ ಟ್ರೈ ಮಲ್ದಿನ ಮಸ್ತ್ ಟೇಸ್ಟಿ ಆದಿತ್ತಂಡು. ರೆಸ್ಟೋರಾಂಟ್ ಆತೆ ಉಲಾಯ್ಡ್ ಕುಲು ಒಂದು ನಮಗೆ ಗಂಟೆಗಟ್ಟಲೆ ಪಾತ್ರೆ ನಲ್ಕನಿತ್ತನಲ್ಪ ಅಂಚ ಪುರ ಡೆಕೋರೇಷನ್ ಪುರ ಶೋಗಿತ್ತಂಡು. ಇನ್ನು ಫೆಬ್ರವರಿ 14 ರಡ್ಡು ಖುಷಿದ ದಿನ ಉಂಡು. ಒಂಜಿನಕಾದ ವ್ಯಾಲೆಂಟೈನ್ಸ್ ಡೇ ಅವು ಇಡೀ ಲೋಕ ಮಲ್ಪುಡು ಕೊಡಂಜಿನಕಾದ ಮಿಸ್ಟರ್ ಶೆಟ್ಟಿನ ಬರ್ಡೇ ಇನಿ ವ್ಯಾಲೆಂಟೈನ್ಸ್ ಡೇ ದಾನಿ ಅತಿ ಮಸ್ತ್ ನಸೀಬ್ದಾಗಲು ಮಾತ್ರ ಈ ದಿನ ಪುಟ್ಟುನು ಕೊಟ್ಟಿಂತು ಅದ ನಸೀಬ್ ದಕ್ಲೆಗೆ ಈ ದಿನ ಪುತ್ತೂರಿನ ಜನ ಕುಲ್ತಿಕ್ಕು ಓ ತೂಲಗೆ ಲೈನ್ ದಕ್ಕುನು. ನಮ್ಮ ಸುರುತ ದಿನ ಶುರುವಾತ ನೀನಿ ಕೊಚ್ಚಿ ತಿರುಗತೆ ಮಸ್ತ್ ಎಕ್ಸೈಟೆಡ್ ಒಳ್ಳೆ ಯಾನ್ಲ ಮಿಸ್ಟರ್ ಶೆಟ್ಟಿಲ ಆನ್ ದಿ ವೇ ಪೋನಾಗ ನಮಕೊಂದೊಂಜಿ ಕೊಚ್ಚಿನ್ ಶಿಪ್ ಯಾರ್ಡ್ ಪಂತಿಕೊಂಡು ನೆಟೆ ಮಲ್ಲ ನೇವಿ ಶಿಪ್ಸ್ ಪೂರ ಪುಣತೆ ಅವು ರಿಪೇರ್ ಆಪುಂಡು ಬೊಕ್ಕ ಮೊಗಲೆ ಬಿಲ್ಡ್ ಮಲ್ಪೇರಿಗೆ ಮುಲ್ಪ ಮೇಂಟೆನೆನ್ಸ್ ಪೂರ ಆಪುಂಡು. ಒಂದು ನೀರ್ದ ಬರೀಟೆ ಉಂಡು ನಮ್ಮ ಊರ್ದಲ್ಕನೆ ಕೋಸ್ಟಲ್ ಏರಿಯಾ ಕೇರಳಲತೆ ಬೊಕ ಮುಲ್ತ ವೆದರ್ ಎಂಚೊಂಡು ಪನ್ನಾಗ ತಂಪು ಉಂಡು ಅದೆಲ್ಲ ಬೆಚ್ಚೇಜಿ ಹೆಂಗೆ ಮಸ್ತ್ ಇಷ್ಟ ಅಣ್ಣ ಮುಲ್ಪದ ಜನಕ್ಕುಲ್ಲಾತೆ ಪಾತೆರ್ನ ಬತ್ತುನ ಭಾರಿ ಪೊಲೈಟ್ಲಿ ಪಾತೆರ್ವೇರು. ಕೊಚ್ಚಿಗೆ ಬತ್ತಂಡ ಸುರೂತ ಜಾಗ ನಮ್ಮ ಪೋಪಿನಾಂಡ ಫೋರ್ಟ್ ಕೊಚ್ಚಿ ಬಂದು ಭಾರಿ ಫೇಮಸ್ ಉಂಡು. ಟೂರಿಸ್ಟ್ನಗಳು ಬತ್ತಂಡ ಸುರೂಟ್ ಅಡೇಗೆ ಪೋಪಿನ್. ಸೊ ಎಂಕುಲ್ಲ ಪೋಯ ಅಲ್ಪ ಒಂಜಿ ಮುಜಿನಲ್ ಜಾಗ ನಮಗೆ ಎಕ್ಸ್ಪ್ಲೋರ್ ಮಲ್ಪಲ್ಲಿ ಮ್ಯೂಸಿಯಂ ಚರ್ಚ್ ಪೊರಂಡು. ವಾಸ್ಕೋಡ ಗಾಮ ಸ್ಕ್ವೇರ್ ಇತ್ತೆ ನಮ್ಮ ತೂವೊಂದುಲ್ಲತೆ ಒಂದು ನೆಕ್ಕೈಕ್ ಪುದರ್ ದಾಯ ಬೈದನ್ ಪನ್ನಾಗ ನಮ್ಮ ಇಂಡಿಯಾ ಬೊಕ್ಕ ಯುರೋಪ್ದ ಮಧ್ಯೆ ನೀರ್ದ ತಾದಿ ಕಂಡು ಹಿಡಿದಿನ ಸುರೂತ ಜನ ವಾಸ್ಕೋಡ ಗಾಮ. ಸೊ ಸಿ ರೂಟನ್ನು ಫೈಂಡ್ ಔಟ್ ಮಲ್ದೇರಾರು ಡಿಸ್ಕವರ್ ಮಲ್ತಿತ್ತೇರು ಆರು ಇಂಡಿಯಾಗ ಬತ್ತದು ಮೂಲ ತೀರ್ಪೋಯ್ರು ಕೇರಳಾಗ. ಸೊ ಆ ಟ್ರಾವೆಲ್ ಮಲ್ತೈತೇರು ಮುಲ್ಪೋಡ್ದು ಸ್ಪೈಸ್ ಪೂರ ಟ್ರೇಡ್ ಮಲ್ತೊಂದಿತ್ತೇರು. ಸೊ ಆರ್ನ ಸಮಾಧಿಲ ಈ ಚರ್ಚದ ಉಲಾಯ್ಡೆಂಡು ಈ ಚರ್ಚ್ 500 ವರ್ಷ ದುಂಬು ಕಟ್ಟದಿನ ಮಸ್ತ್ ವರ್ಷ ಅನ್ನೇಕ ಬೊಕ್ಕ ಮಧ್ಯ ರಿಪೇರ್ ಪೂರ ಆದಿತ್ತು ನಂದು ಕೇಂದ್ರ ತೆಗದಂಡು ಈ ಚರ್ಚದ ಉಲಾಯ್ಡ್ ವೀಡಿಯೋ ಪೂರ ಗೆಪ್ಪರ ಅಲೌಡ್ ಇತ್ತುಜಿ ನಮಕ್ ಆರ್ ಪಿದ್ದಾಡ್ಕುಲ್ನಾರ್ ಪಂಡೇರು ಫೋಟೋಸ್ ಬೋಡಂಡ ಕ್ಲಿಕ್ ಮಲ್ಪೊಲಿಂದು ನಮಕ್ ಪರ್ಮಿಷನ್ ಕೊರಿಯರ್. ವಾಸ್ಕೋಡ ಗಾಮ ತೀರ್ಪೋಯಿನ 14 ವರ್ಷ ಬೊಕ್ಕ ಆರ್ನ ಮಗೆ ಇಜ್ಜಿಂಡ ರಿಲೇಟಿವ್ ಬತ್ತದ್ದು ಈ ಚರ್ಚ್ ಹಿಡ್ದು ಆರ್ನ ರಿಮೈನಿಂಗ್ಸ್ ಉಂಡತ್ತ ಅವೇನು ಪಿರ 19 ಪೋರ್ಚುಗೀಸಿಗೆ ಅವಲೇ ಪೂರ ಕ್ರಮ ಮಲ್ತದ್ದು ಕೂಡ ಆರೇನು ಅಂಚನೆ ರೆಸ್ಪೆಕ್ಟ್ಫುಲಿ ಮಣ್ಣು ಮಲ್ತಿತ್ತೇರು ಬಂದು ಕೇಂದ್ರ ತಿಕ್ಕೊಂಡು. ಸೊ ಇದು ನಿಂಗುಲು ಇತ್ತೆ ತೂವೊಂದುಲ್ಲರು ಒಂದು ವಾಸ್ಕೋಡ ಗಾಮನ ಸಮಾಧಿ.
ವಾಸ್ಕೋ ಡ ಗಾಮ ಸ್ಕ್ವೇರ್ಡ್ ಈ ಒಂಜಿ ಪಾರ್ಟನ್ನು ಮಿಸ್ ಮಲ್ಪುನಲ್ಕ ಇಜ್ಜಿ ನೆಟೆ ಗೋಡೆಡ್ ಒಂಜಿ ಶೋಕ್ದ ಪೇಂಟಿಂಗ್ ಇತ್ತಂಡು ಯಾನು ಗೂಗಲ್ಡ್ ತೂದಿತ್ತೆ ಫೋಟೋಸ್ ಪೂರ ಕ್ಲಿಕ್ ಮಲ್ಪೇರು ನೆಟೆ ಎಂಕುಲು ಎಂಚ ಫೋಟೋ ಕ್ಲಿಕ್ ಮಲ್ದ ಅಂತೂಲೆ. ನೆಕ್ಕು ಪನ್ಪೇರು ಫೋರ್ಟ್ ಕೊಚ್ಚಿ ಇಡೆ ಎಂಕುಲು ಕರೆಕ್ಟ್ ಟೈಮಿಂಗ್ ಬೈದತುಲು ಎಂಕ್ಲೆಗ್ ಒಂಜಿ ಮಲ್ಲ ಶಿಪ್ ತೂವರೆ ತಿಕ್ಕಂಡು ಒಂದು ಮೋಸ್ಟ್ ಪ್ರಾಬಬ್ಲಿ ನೇವಿ ಶಿಪ್ ಆರೆಲ್ಲ ಸಾಧ್ಯ ಉಂಡು ಬೊಕ್ಕ ನೆತ್ತ ಇನ್ಫಾರ್ಮೇಷನ್ ಇಂಕ್ಲೆ ಗೊತ್ತಿಜ್ಜಿ ಎದುರುಡೊಂಜಿ ಬೋಟ್ ಉಂಡು ತುಲೆ ಐತ ಸೈಜ್ ಹಿಡ್ದು ಏತ್ ಮಲ್ಲ ಉಂಡು ಪಂದ್ ಬೀಚ್ ನಮ್ಮ ದೂರಡ್ ಎಂಜಾಯ್ ಮಲ್ಪೊಲಿ ಆತೆ ತೀರ್ಥ ಜಪ್ಪುನ ವ್ಯವಸ್ಥೆ ಇಜ್ಜಿ ಕಲ್ಲು ಪೂರ ಉಂಡು ಬೊಕ್ಕ ಜಾಗಿಜ್ಜಾತ್ ಮೀನ್ ಪತ್ತುನಗುಲು ಪೂರ ಎದುರು ಪೋದು ದೆಂಜಿ ಮೀನ್ ಪೂರ ಪತ್ವೇರು ಆಂಡೆ ಬೇಗ ಈಜೆಂಡೆ ಈವ್ನಿಂಗ್ ಟೈಮ್ ಇಡ್ ಬತ್ತಂಡ ಇಂಚ ನಮಕ್ ವಾಕಿಂಗ್ ಮಲ್ತೊಂದು ಪೋಲಿ. ಎದುರುಡು ಬಲೆ ತಲ್ಕ ತೋಜುಂತೆ ನೀಕು ಚೈನೀಸ್ ಫಿಶಿಂಗ್ ನೆಟ್ ಅಂತ ಪನ್ಪೇರು ಚೈನಾದ ಒಂಜಿ ಎಕ್ಸ್ಪ್ಲೋರರ್ ಬತ್ತದು ಒಂದೇನು ಮುಲ್ಪ ಡಿಸ್ಕವರ್ ಮಲ್ದಿರಂದು ಇನ್ಫಾರ್ಮೇಷನ್ ಉಂಡು 500 ವರ್ಷ ದುಂಬುದಾಗೆ ಉಂದು ಇತ್ತೆಲ್ಲ ಒಂದೇನು ಯೂಸ್ ಮಲ್ಪೇರು ಮಸ್ತ್ ರೇರ್ ಆದ ನಮಕ್ ತಿಕ್ಕುನ್ಗೆ ಇಂಡಿಯಾಡ್ ತೂವರೆ. ಕೊಚ್ಚಿನ ದುಂಬು ಡಚ್ ದಗುಲು ಇನ್ವೈಡ್ ಮಲ್ತಿತ್ತೇರು ಆಳೊಂದಿತ್ತೇರು ಮುಲ್ಪ ಬತ್ತದು ಬೊಕ್ಕ ಪೋರ್ಚುಗೀಸ್ ನಗುಲ್ಲ ಮುಲ್ ಸ್ಟೇ ಪೂರ ಮಲ್ತಿತ್ತೇರು ಅಂಚಾದ ಮುಲ್ಪದ ಬಿಲ್ಡಿಂಗ್ ಪೂರ ತೂನಗ ನಮಕ್ ಯುರೋಪಿಯನ್ ಸ್ಟೈಲ್ ಆರ್ಕಿಟೆಕ್ಚರ್ ನೆನಪಾಪುಂಡು. ಮುಲ್ಪ ಇನಿಕ್ಲಾತೆ ಬೇತೆ ಬೇತೆ ದೇಶದ್ದು ಟೂರಿಸ್ಟ್ ನಗುಲು ಬರ್ಪೇರು ಉಂತುವೇರು ಅಂತೆ ಸಮಯ ಬೊಕ್ಕ ಎಕ್ಸ್ಪ್ಲೋರ್ ಮಲ್ತು ಪೋಪೇರು. ಸೊ ಅಗ್ಲೇ ಬೋಡಾಪಿನ ಮುಲ್ಪ ಬ್ರೇಕ್ಫಾಸ್ಟ್ ಅವು ಪೂರ ಜಾಸ್ತಿ ತಿಕ್ಕೊನು ನಮ್ಮ ಒಲ್ಲ ರೆಸ್ಟೋರಾಂಗ್ ಪೋಯಡ ನೆಟೆ ನಮಕೊಂಜಿ ಫಾರಿನ್ ದ ಫೀಲಿಂಗ್ ತಿಕ್ಕೊಂಡು ಹಿಂಗೊಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಅಂಚಾದು. ಬ್ರೇಕ್ಫಾಸ್ಟ್ ಮಲ್ಪರೆಗೋಸ್ಕರ ಎಂಕಲೊಂಜಿ ರೆಸ್ಟೋರಾಂಗ್ ಬತ್ತ ಎಡ್ಡೆ ರೇಟಿಂಗ್ ಇತ್ತನು ಗೂಗಲ್ಡ್ ಬೊಕ್ಕ ಮೆನ್ಯೂ ಪೂರ ಪಿದೆಡೆ ಪಾಡ್ದಿತ್ತೇರು ಒಂದು ನಮಕ್ಲಾತೆ ಬೊಕ್ಕ ಫಾರಿನರ್ಸ್ ನಗ್ಲಿಗ್ಲಾತೆ ಹೆಲ್ಪ್ ಆಪುಂಡು. ಉಳ್ಳೇದ ಆರ್ಕಿಟೆಕ್ಚರ್ ಈತು ಪೊರ್ಲುಂಡು ದಾಲ ಪನ್ಪಿನ ಅಗತ್ಯನೇಜಿ ನಿಗ್ಲಿಕ್ಕೆ ಗೊತ್ತಾದಿಪ್ಪು ಒಗ ನೆಟ್ಟೆ ಆಯುರ್ವೇದಿಕ್ ಮಸಾಜ್ ಸ್ಪಾ ಅವು ಪೂರ ಅವೈಲೇಬಲ್ ಉಂಡು. ಬಟ್ ಅನ್ಫಾರ್ಚುನೇಟ್ಲಿ ಒಂದು ರೆಸ್ಟೋರಾಂಟ್ ಓಪನ್ ಆದಿತ್ತು ಜಿಗೆ ಎಂಕ್ಲೆ ಜೋರು ಬಡಾಂದಿತ್ತನ ಈಗ ಎಂಕಲು ನಾಡೊಂದು ಪೊಯ ಬೇತೆ ಒಂಜಿ ಕಿನ್ಯ ಹೋಟೆಲ್ ತಿಕ್ಕಂಡು ಅವಳು ಆರಾಮುಡು ಎಂಕಲು ಒಂಜಿ ಸೌತ್ ಇಂಡಿಯನ್ ಸ್ಟೈಲ್ ಬ್ರೇಕ್ಫಾಸ್ಟ್ ಮಲ್ತ ಇಡ್ಲಿ ಪರೋಟ ಪೂರ. ಶೋಕುಡು ಬ್ರೇಕ್ಫಾಸ್ಟ್ ಮಲ್ತದು ನೆಕ್ಸ್ಟ್ ಎಂಕುಲು ಬತ್ತ ಬ್ಯಾಸ್ಟನ್ಸ್ ಬಂಗ್ಲೋ ಪಂದ್. ಸೊ ಒಂದು ಪೂರ ಬರಿ ಬರಿಟೆ ಉಂಡು ಪಂದಿತ್ತೆ ನೀಗ್ಲೆಗ್ ಮ್ಯೂಸಿಯಮ್ದಲ್ಕ ಬ್ಯಾಸ್ಟನ್ ಬಂಗ್ಲೋಡು ದುಂಬು ಡಚ್ ನಗುಲಿತ್ತೇರು ಅಗಲ್ನ ಇಲ್ಲಾದಿತ್ತನುಂದು ಬಟ್ ಇತ್ತೆ ಸಬ್ ಕಲೆಕ್ಟರ್ನ ಇಲ್ಲಾದುಂಡುಗೆ ಪ್ರೆಸೆಂಟ್ಲಿ ಬೊಕ್ಕ ಟೂರಿಸ್ಟ್ ಸೈಟ್ ಆದ್ಲ ಒಂದೇನು ಕನ್ವರ್ಟ್ ಮಲ್ದೇರು ಪೂರ ಡೀಟೇಲ್ಸ್ ಪೂರ ಉಂಡು ಮೂಲು ಫೋರ್ಟ್ ಕೊಚ್ಚಿ ದುಮ್ಮಿ ಎಂಚ ತೋಜೊಂದಿತ್ತಂಡು ಬೊಕ್ಕ ಜನಕುಲು ಪೂರ ಎಂಚ ಇತ್ತೇರು ಏನ ಪೂರ ಬಿಸ್ನೆಸ್ ಆವೊಂದಿತ್ತಂಡು ಎಂಚ ಬದುಕೊಂದಿತ್ತೇರು ಎಡ ಪೂರ ಐತ ಡೀಟೇಲ್ಸ್ ಪಾಡ್ದೇರು. ಒಗ 500 ವರ್ಷ ಆಂಡ್ ಈ ಬಿಲ್ಡಿಂಗ್ ರೆನೋವೇಟ್ ಪೂರ ಮಲ್ದೇರು ದುಂಬುದ ಆರ್ಕಿಟೆಕ್ಚರ್ ಯೂಸ್ ಮಲ್ತದು ಈ ಒಂಜಿ ಬಂಗ್ಲೋನ್ ಕಟ್ಟದೇರು ತೂನಗನೆ ಗೊತ್ತಾಪುಂಡು. ಬೊಕ್ಕ ಅಂಚೆ ಕೇಂದ್ರ ತೆಗೆದಣ್ಗೆ ಈ ಬಿಲ್ಡಿಂಗ್ದ ಅಡಿಟ್ ಈ ಬಂಗ್ಲೋದ ಅಡಿಟ್ ಒಂಜಿ ಸೀಕ್ರೆಟ್ ಟನ್ನೆಲ್ಲ ಉಂಡು ಬಟ್ ಇದ ಮುಟವು ಎರೆಗ್ಲ ತಿಕ್ಕುದುಜಿ. ಕೇರಳಡ್ ದುಂಬು ಪೂರ ನೀರುಡೆ ಕಡಲಿಡ್ದೆ ಪೂರ ಬಿಸ್ನೆಸ್ ಪೂರ ನಡತೊಂದಿತ್ತೀನಿ ಶಿಪ್ದ ಮುಖಾಂತರ ರೋಡ್ ಪೂರದಾಗ ಇತ್ತು ಜೊತೆ. ಶಿಪ್ಪುಡು ಪೂರ ಟ್ರಾವೆಲಿಂಗ್ ಮಲ್ಪುಂಡು ಪಂಡ ಭಾರಿ ರಿಸ್ಕಿ ದುಂಬುದೊಗ್ಲು ಪೂರ ಪಿರ ಬರೊಂದಿತ್ತು ಜರಿಗೆ ಏತೋ ಜನ ತೈಯೊಂದು ಪೂರ ಇತ್ತೇರು ವರ್ಷಗಟ್ಲೆ ತಿಂಗಳುಗಟ್ಲೆ ತಾಗೊಂದಿತ್ತನು ಒಂಜಿ ದೇಶದ್ದು ಕುಡೊಂಜಿ ದೇಶ ಪೋಡಾಂಡ ಅದನ್ನೇ ನಮ್ಮ ಎನ್ನೊಲಿ ಏತ್ ಬಂಗಬತ್ತು ದುಂಬುದೊಗ್ಲು ಬದುಕುದೇರಂದು. ಕೊಚ್ಚಿಡ್ ಡಚ್ ನಗುಲು ಆಳೊಂದಿತ್ತೇರು ಅಂಚಾದ ಅಗಲ್ನ ಇಲ್ಲಡೆ ಕಿಚನ್ ಪೂರ ಎಂಚ ಎತ್ತನ್ ಪಂದು ಮೂಲೊಂಜಿ ಎಕ್ಸಾಂಪಲ್ ಕೊಡ್ತಿರ್ತಾರೆ. ಒಂದು ಡಚ್ನ ಕಿಚನ್ 500 ವರ್ಷ ದುಂಬುದ ಅಂದಜಿ ಮಲ್ಪುಲೆ ಅದಗೊಡ್ದಿಂಚಿ ಇದ ಮುಟ ಒಂದೇನು ಎಡ್ಡೆಡಗುಲು ಸಂಭಾಲ್ದು ದೀತೇರು ಬೊಕ ಅಗುಲು ಯೂಸ್ ಮಲ್ತೈತಿನ ಕಿಚನ್ ಸಾಮಗ್ರಿ ಬೊಕ ದಿಕ್ಕೆಲು ಪೂರ ಅಂಚೆನೆ ಉಂಡು ಮುಟ್ಟೋರ್ ಚಿಂದ್ಲ ಮಿತ್ತು ಸಿಂಬಲ್ ಪಾಡ್ದೇರು ಅಂಚ ಜಾಗ್ರತೆ ತೂವೊಂದು ಪೋಡಾತೆ ನಮಕ್. आम आदमी के हाथ में छोटा सा आम मेरे कुक्कु तिक्कड़ कुक्कुದ ಮರ ನೆಟೆ ಬೂರ್ದುನ್ ತಿತ್ತು ಡಚ್ನ ಆಳ್ವಿಕೆ ಮೂಲಿತ್ತು ಅಂಚಾದಗುಲಿ ಇಲ್ಲಡಿತ್ತೇರು ಅಂಚಾದ ಬೇತೆ ಪಿದೇರ್ದಗುಲು ಪೂರ ಬರ್ನಾಗ ಮಸ್ತ್ ಲಡಾಯಿ ಪೆಟ್ಟು ಪೂರ ಒಂದಿತ್ತು ನಗುಲಿ ಇಲ್ಲ ಅಂತ ಉಂಡು ಮಲ್ಪನ ಮಸ್ತ್ ಪ್ರಯತ್ನ ಎಲ್ಲ ಬತ್ತಿತ್ತೇರಿಗೆ ಐಕೋಸ್ಕರ ತೊಲೆ ಈ ಒಂಜಿ ಆಯುಧ ಒಂದೀತೇರು ಕಡಲೊಡ್ದು ಬರ್ಪಿನ ಇರ್ಲ ಎನಿಮೀಸ್ ನಗುಲ ಇತ್ತೆಡ್ ಅಗಲೆಗ್ ಮುಲ್ಪೋಡ್ದೆ ಅಗುಲು ಹಾಕದ್ ಪೂರ ಕೆರೊಂದಿತ್ತೇರು ತೋಜುಂಡು ಒಂದು ಫೋರ್ಟ್ ಕೊಚ್ಚಿ ಎಂಗುಲು ಜಸ್ಟ್ ಇತ್ತೆ ಎಕ್ಸ್ಪ್ಲೋರ್ ಮಲ್ತು ಬತ್ತತೆ ಅವೇ ಒಂದು. ನಮೈತ ಬೈದ ಇಂಡಿಯನ್ ನೇವಲ್ ಮ್ಯೂಸಿಯಂ ಒಂದು ಸ್ಪೆಷಲಿ ನೇವಿದಗ್ಲೆಗ್
ಡೆಡಿಕೇಟೆಡ್ ಆತಿನ ಮ್ಯೂಸಿಯಂ ಆದುಂಡು ಅಗಲ್ನ ನೆನಪು ಮೂಲುಂಡು. ಅಗಲ್ ದುಂಬುದ ಟೈಮ್ ವಾವ ಟೈಪ್ದ ಪೂರ ವಾರ್ಶಿಪ್ ಯುದ್ಧಕ್ಕೆ ಬೋಡಾಪಿನ ಶಿಪ್ ಪೂರ ಯೂಸ್ ಮಾಡ್ತೈತೇರು, ಹೆಲಿಕಾಪ್ಟರ್ ಅವು ಪೂರ ಮಸ್ತ್ ತೂವರೆ ತಿಕ್ಕೊಂಡು. ಸೊ ನೆತ್ತ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತಿನಾಗಲೇನಟೆ 8 ಗಂಟೆ ಸ್ಪೆಂಡ್ ಮಾಡ್ತೀನಲ್ಲ ಕಮ್ಮಿ. ಗೋಡೆಡು ಮಸ್ತ್ ಆರ್ಟ್ ಇತ್ತು, ಒಂದು ಪೇಂಟಿಂಗ್ ಅತ್ತು, ಒಂದೊಂದು 3D ಟೈಪ್ದ ಆರ್ಟ್ ಟಚ್ ಮಲ್ಪನಾಗ ಫೀಲ್ ಆಪುಂಡು ಅಂಚಿತಿನ ಒಂದು. ದುಂಬುಡ್ದಿಂಚಿ ಕೇರಳಡ್ದು ಬೇತೆ ಬೇತೆ ಟೈಪ್ದ ಮಸಾಲೆ ಪೂರ ಮುಲ್ಪೊಡ್ದು ಪೋಪುಂಡು ಪಿದೇವ್ರಿಗೂ. ಬ್ಲ್ಯಾಕ್ ಪೆಪ್ಪರ್ ಬೊಕ್ಕ ಇಲೈಚಿ ಉಂಡತೆ, ಏಲಕ್ಕಿ ಅವು ಮಸ್ತ್ ಟ್ರೇಡಿಂಗ್ ಆವೊಂದಿತ್ತುಂಗೆ. ಮಿಸ್ಟರ್ ಶೆಟ್ಟಿ ಉಂತು ದಿನ ಬರೀಟ್ ಸ್ಟ್ಯಾಚ್ಯೂ ಉಂಡತೆ ಮೇರೊಂಜಿ ಬ್ರೇವ್ ಹೀರೋ ಒಂದು ಪುದರ್ ಪಡೆತಿನಾರ್ಗೆ. ಪೋರ್ಚುಗೀಸ್ನಗುಲು ಮೂಲಬತ್ ಅನ್ಯಾಯ ಮಲ್ಪನಾಗ ಅಗಲ್ನೊಟ್ಟೋಗು ಲಡೆ ಮಲ್ತದು ಬೊಕ ಲಾಸ್ಟ್ಗೆ ಅಗುಲ್ ಮೇರೇನು ಕೆರಿಯರ್ ಪಂದ್ಲ ಇನ್ಫಾರ್ಮೇಷನ್ ಉಂಡು. ಸೊ ಐಕೋಸ್ಕರ ಮೇರ್ನ ಪುದರ್ದ ಸ್ಕೂಲ್ಸ್ ಕಾಲೇಜಸ್ ಪೂರ ಅಂಚ ಪೂರ ಮುಲ್ಪ ಕೆಲವು ತೂರ ತಿಕ್ಕೊಂಡು ನಮಕ್ ಮೇರ್ ಮೂಲ ಎಕ್ಸ್ಪ್ಲೇನ್ ಮಲ್ತೊಂದಿಲ್ಲ ತುಲ ಎಂಕುಲಿತ್ತೆ ಫೋರ್ಟ್ ಕೊಚ್ಚಿಡುಲ್ಲ ಒಂದು ಫೋರ್ಟ್ ಕೊಚ್ಚಿ ಏರಿಯಾ ಮಿತ್ತಡ್ ವೈಪಿನ್ ಚಾನಲ್ ಅಂಚಿ ಒಂಜಿ ಐಲ್ಯಾಂಡ್ಗೆ ವೈಪಿನ್ ಚಾನಲ್ ಬೊಕ ಒಂದು ಎರ್ನಾಕುಲಂ ಎಂಕುಲಿತ್ತೆ ಎರ್ನಾಕುಲಂ ಹಿಡ್ದು ಸೀದಾ ಫೋರ್ಟ್ ಕೊಚ್ಚಿಗೆ ಬತ್ತಿತ್ತ ಬೈ ರೋಡ್ ಸ್ಕೂಟಿ ಪತ್ತೊಂದು. ಬೊಕ ಈ ಮ್ಯೂಸಿಯಮ್ದ ಪಿದಾಡ್ಲಾತೆ ಕೆಲವು ಶಿಪ್ಸ್ ಇತ್ತಂಡು ಬೊಕ ಮಿಸೈಲ್ ಬಾಂಬ್ಸ್ ಪೂರ ಇತ್ತಂಡು. ನೆತ್ತ ಬಗ್ಗೆ ಎಂಕ್ ಸತ್ಯ ಬಣ್ಣ ದಾಲ ಗೊತ್ತುಜಿ ಮಸ್ತ್ ವರ್ಷ ದುಮ್ಮುನ್ ಪೂರ ಯೂಸ್ ಮಲ್ತೈತಾರೆ ಅಂಚದಿತ್ತೆ ಒಂದೇನು ಎಕ್ಸಿಬಿಷನ್ ದಲ್ಕ ನೆಡೆ ನಮಕ್ ತೂವರೆಗೋಸ್ಕರ ದೀತೇರು. ಮೂವೀಸ್ ಪಿಕ್ಚರ್ಡ್ ಪೂರ ನಮ್ಮ ಹೆಲಿಕಾಪ್ಟರ್ ತೂದಿತ್ತ ಮಾತ್ರ ರಿಯಲ್ ಲೈಫ್ ಯಾನಂತೂ ಫಸ್ಟ್ ಟೈಮ್ ತೂದಿತೀನಿ. ನೆತ್ತ ಹೈಟ್ ಈತ್ ಮಲ್ಲ ಐತನ ಪನ್ನ ನಿಗ್ಲೆಗೆ ಯಾನ್ ಆಯ್ತಾ ಅಂದಾಜಿ ಮಲ್ಪೋಡಣ್ಣ ಮಿಸ್ಟರ್ ಶೆಟ್ಟಿನ ಆಯ್ತಾ ಬರೀಟ್ ಉಂತಾಯಾನ ಐಕೋಸ್ಕರನೇ ತುಲೆ ಈತ್ ಮಲ್ಲೊಂಡ ನಿಗುಲ ಅಂದಾಜ್ ಅನ್ಪ್ಲೆ. ಮ್ಯೂಸಿಯಂ ತಿರುಗುದಾಂಡ್ ಇತ್ತೆ ನಮ್ಮ ಪಿರ ಹೋಟೆಲ್ ರೂಮಿಗೂ ಪೋಂದುಲ್ಲ ಅಂಚದ್ ಬೇತೆ ತಾದಿಡ್ ಪೋಯಿ ಪಂದಿಂಕುಲು ಏನಿಯ ಫೆರಿ ರೈಡ್ ಮಲ್ಪುಗ ಒಂದೊಂದು ಒಂಜಿ 1 ಟೈಮ್ ಎಕ್ಸ್ಪೀರಿಯನ್ಸ್ ಅತ್ತೆ ಎಂಕ್ ಆ್ಯಕ್ಚುಲಿ ಒಂದು 2nd ಟೈಮ್ ಎಕ್ಸ್ಪೀರಿಯನ್ಸ್. ಹೊರ ಪೋದಿತ್ತೆ ಬಾಂಬೆಡ್ ಅವು ಪಗೋಡ ಬಂದುಣ್ಣತೆ ಅಲ್ಪ ಪೋನಾಗ ಫೆರಿ ರೈಡ್ ಒಂಜಿ ತಿಕ್ಕೊಂಡು. ಸೊ ಈ ಫೆರಿ ತ ಉಲೈಡಿ ಏತ್ ಗಾಡಿಲು ಕುಲ್ಲುವ ಪಂದು ನಿಗುಲೆ ತುಲೆ ಯಾನ್ ಪನ್ಪುಜಿ. ಈ ಸ್ಪೆಷಲ್ ಫೆರಿಡ್ ಮನುಷ್ಯನೊಟ್ಟಿಗೆ ಆಯ್ನ ಗಾಡಿలో ಪತಂ ಪೋಲಿ ಒಂದು ಫಸ್ಟ್ ಟೈಮ್ ತೂಯಿನಿ ನಾನು ಆ್ಯಕ್ಚುಲಿ ಮಸ್ತ್ ಯೂನಿಕ್ ಆದ ಸ್ಪೆಷಲ್ ಆದಿತ್ತು ನಂಗೆ ಎಕ್ಸ್ಪೀರಿಯನ್ಸ್. ಬೊಕ ನೀರ್ದ ಮಧ್ಯಡ್ ಪೋನಾಗ ಚುಚೂರು ಪೋಡಿಗಂದಿತ್ತು ಕಕ್ಕರ ಅರ್ಪಣ ಅದಾದ ಕತೆ ಪೂರ ಬಂದು ಅವಂಜಿ ಉಪ್ಪುಂಡೆ ಎಂಕ್ ಅಂಚಲ್ಲ ನೀರು ಪೂರ ಒಣ್ಣಾಗ ಒಂಚೂರು ದೂರ. ಸೊ 10 ಮಿನಿಟ್ಸ್ ಎಂಕುಲು ಅಂಚಿದ ದಡ ಸೇರಿಯ ಇವಾಗ ಈ ಟಿಕ್ಕಟ್ ಜನಕ್ಕಳು ಪೂರ ಪೋಂದಿತ್ತೇರು ಪೋಡಿಗಂದಿತ್ತು ಕಾರ್ ತಾಂಟ ಒಂದು ಪೋಪೆರ ಬಂದು. ಬಟ್ ಸ್ಟಿಲ್ ಸೇಫ್ಲಿ ಎಂಕುಲು ರೀಚ್ ಆಯ. ಇತ್ತನಿಗ್ಲೆಗೆ ಎದುರುಡು ಸಾಲುಗಟ್ಲೆ ಬಿಲ್ಡಿಂಗ್ ತೋಜೊಂದಿಪ್ಪು ಅವು ಏರಿಯಾದ ಬುದರ್ ಮರೀನ್ ಡ್ರೈವ್ ಬಂದು ನಮ್ಮನ ಬಾಂಬೆಡೆಂಚ ಅಂಚೆನೆ ಉದ್ದ ಮುಟ್ಟಲ್ಲ ಬರೀಟ್ ನಮಕ್ ವಾಕ್ವೇದಲ್ಕ ನಡತೊಂದು ಪೋಪಿನಲ್ಕ ಉಂಡು. ಈವ್ನಿಂಗ್ ಟೈಮ್ ಅಲ್ಪ ಮಸ್ತ್ ಜನಕ್ಕಳು ಸೇರುವೆರು ನಡಪೇರು ವಾಕಿಂಗ್ ಮಲ್ಪೇರು ಜಾಗಿಂಗ್ ಮಲ್ಪೇರು ಕುಲೋನ್ವೇರು ಟೈಮ್ ಸ್ಪೆಂಡ್ ಮಲ್ಪೇರು. ಅಡೆ ಬೋರ್ ಎಂಕ್ಲೆಗೆ ಅನ್ಫಾರ್ಚುನೇಟ್ಲಿ ಆಪರ್ಚುನಿಟಿ ತಿಕ್ಕಜಿ ತುಲೆ ಒಂದು ಎಂಕ್ಲು ಅವೇ ಬ್ರಿಡ್ಜ್ ಬತ್ತೀನಿ. ಈ ಬಿಲ್ಡಿಂಗ್ ಉಂಡತೆ ಈ ಬಿಲ್ಡಿಂಗ್ದ ಪಿರೋ ಸೈಡ್ ಉಡುಪುನ್ ಮರೀನ್ ಡ್ರೈವ್ ಬಂದು ಅಲ್ಪ ರೈನ್ಬೋ ಬ್ರಿಡ್ಜ್ ಪಂದುಲ ಒಂಜಿ ಸ್ಪಾಟ್ ಉಂಡು ಪೊರ್ಲುಂಡು ಅವು ರಾತ್ರಿದ ಟೈಮ್ ಅಲ್ಪ ಲೈಟಿಂಗ್ಸ್ ಪೂರ ಪಾಡ್ವೆರ್ಗೆ. ಸೊ ಮಿಸ್ ಮಲ್ತೆ ಬೊಕ್ಕ ನಿಗ್ಲೆಗ್ ನೆಟದ ಒಂಜಿ ಸಿಟಿ ಟೂರ್ ತೋಜಪಾವೆನ್ ಎಂಜಾಯ್ ಮಲ್ಪಲೆ.
ತುಲೆ ರೈನ್ಬೋ ಬ್ರಿಡ್ಜ್ ಪಂದಲ್ಪ ರೌಂಡ್ ಸರ್ಕಲ್ ನಿಗ್ಲೆ ತೋಜೊಂದುಂಡ ಗೊತ್ತಿಜುದುಲ್ಲೆ ಮೇರ್ ಸ್ಲೋ ಮಲ್ತೆರ್ ನೆಟ್ಟೆ ಪೋನಾಗ ಎಂಗಳ ಟೈಮ್ ಇತ್ತು ಜೆಂಗ್ಲೆ ಬೇತೆ ಕಡೆಲ್ಲ ಪೋರೆತ್ತ ನಂಚದ ಈಡೆ ಬರ್ರಾಯ್ಜಿ ಎನ್ನದಿತ್ತ ಟೈಮ್ ತಿಕ್ಕಂಡ ಬರ್ಕ ಬಂದು ಬಟ್ ಫೇಲ್ ಆಂಡ್ ಸೊ ನೆಕ್ಸ್ಟ್ ಟೈಮ್ ಯಾಪಲ್ಲ ಫ್ಯೂಚರ್ಡ್ ಮಿನಿ ನಮಕ್ ಕೊಚ್ಚಿಗೆ ಕೂಡ ಪೋರೆ ಚಾನ್ಸ್ ಸಿಕ್ಕನ ಖಂಡಿತ ಅಡೆಗೆ ಪೋಯಿ ಸೊ ಒಂದು ಪಾಶ್ ಏರಿಯಾ ಅಂದೆ ಪನ್ನೊಲಿ ನಮಕ್ ಒಂಜಿ ಬಿಲ್ಡಿಂಗ್ ತೂದು ಗೊತ್ತಾಪುಂಡು ಮಿಸ್ಟರ್ ಶೆಟ್ಟಿ ಲೈತೊಂದಿತ್ತೇರಿ SBIದ ಬ್ಯಾಂಕ್ ತೂದು ಭಯಪಂಡ ಫಸ್ಟ್ ಟೈಮ್ ಈತ್ ಮಲ್ಲ ಬ್ಯಾಂಕ್ ಯಾನ್ಲ ತುಯಿನಿ ಯಾರ್ಲ ತುಯಿನಿ ಎಂಕ್ಲೆಗ್ ಏನು ಎಕ್ಸ್ಪ್ಲೋರ್ ಮಲ್ಪರೆತ್ತು ನಾವು ಪೂರ ಮಲ್ತ ಹೊರತ ಮಧ್ಯಾಹ್ನ ಲಾದಿತ್ತು ಸೀದಾ ಹೋಟೆಲ್ ಪೋಯ ಚೂರು ರೆಸ್ಟ್ ಮಲ್ತ ಬೊಕ 4 ಎಂಕುಲ್ ಕೂಡ ಪಿದಾಡಿಯ ಕಥಕಲಿ ಸೆಂಟರ್ಗ್ ಉಂಡು ಎಂಕಲ್ನ ಹೋಟೆಲ್ ರೂಮ್ ಹಿಡ್ದು ಅರ್ಧ ಗಂಟೆದ ತಾದಿ ఒక 5 ಗಂಟೆರ್ದ 6 ಗಂಟೆ ಮುಟ್ಟ ಮೊಗುಲು ಮೇಕಪ್ ಮಲ್ಪನ ನಮಕ್ ತೋಪಾವೇರು 6 ಗಂಟೆರ್ದ 7 ಗಂಟೆ ಮುಟ್ಟ ಪರ್ಫಾರ್ಮೆನ್ಸ್ ನೆಸೆಸರಿ ಜಿನಿಗುಲು 5 ಗಂಟೆಗೆ ಬರೋಡು ಡ್ಯಾನ್ಸ್ ತೂವರೆತ್ತನ ನಿಗುಲು 6 ಗಂಟೆಗೆ ಬರೋಲಿ ಬಟ್ ಎಂಕ್ಲೆಗೊಂದು ಯೂನಿಕ್ ಅತೆ ನಮಕೊಂದು ಊರ್ದಾಗಲು ನಮ್ಮ ತೂತು ಜಂಚದ ಎಂಕುಲು ಚೂರು ಬೇಗನೆ ಎತ್ತ ರೆಕಾರ್ಡ್ ಮಲ್ತೆ ಯಾನ್ ಮೇಕಪ್ ಮಲ್ಪನ ಪೂರ 1 ಗಂಟೆ ಮೊಗುಲು ಮೇಕಪ್ ಗುಂದೆ ಸ್ಪೆಂಡ್ ಮಲ್ಪೇರು ಮೊಗ ಮೂಲು ಉಲ್ಲಾಡ್ ಪೂರ ಮಸ್ತ್ ಸೈಲೆನ್ಸ್ ಮೇಂಟೈನ್ ಮಲ್ಪಡಾಪುಂಡು ಮಸ್ತ್ ಪಾತೆರು ಒಂದು ಪೂರ ಇತ್ತೇರು ಮಾತೆರ್ಲ AC ಹಾಲ್ ಆದಿತ್ತಂಡು ಎಂಕ್ಲೆ ಮಿತ್ತು ಬಾಲ್ಕನಿ ಇರ್ತಿಕ್ಕದಿತ್ತಂದು ತುಲೆ ಕಿನ್ಯ ಒಂಜಿ ಥಿಯೇಟರ್ದಲ್ಕ ತಿರ್ತು ಪೂರಾ ಫಾರಿನರ್ಸ್ನಗುಲು ನಮ್ಮ ಊರ್ದಾಗುಲು ನಮ್ಮ ಇಂಡಿಯಾದಾಗುಲು ಒಂಚೂರು ಜನ ಮಾತ್ರ ತೋರ ತಿಕ್ಕಿನಿ ಎಂಕ್ ನೆಟೆ ಕೆಲ ಫಾರಿನರ್ಸ್ನಗುಲು ನತೆ ಡ್ರಾಯಿಂಗ್ ಮಲ್ತೈತೇರು ಸ್ಕೆಚ್ ಮಲ್ತಂದಿತ್ತೇರು ಎಂಚ ಮೇಕಪ್ ಮಲ್ತಂದಿತ್ತೇರು ಆರ್ಟಿಸ್ಟ್ನಗುಲು ಎದುರುಡು ಅಂಚೆನೆ ಮಗುಲ್ನ ಲೈವ್ ಸ್ಕೆಚ್ ಪೂರ ನಡತೊಂದಿತ್ತಂಡು Kathakali combination of two Malayalam words. Katha means story, Kali means play, story play. Kathakali makeup using all natural colors. ಮೇರಿತೆ ನಮಗೆ ಪನ್ನೊಂದುಲ್ಲೇರು ಕಥಕಲ್ಲಿಡಗುಲ್ ಮೇಕಪ್ ಮಲ್ಪರೆ ಕಲ್ಲರ್ ಯೂಸ್ ಮಲ್ಪರತೆ ಅವು ನ್ಯಾಚುರಲ್ ಆಯ್ನ ಎಂಚಿತ್ತಿನ ಅವೇನು ಕಲ್ಲುಡು ಅರೆತ್ತದಾಗುಲ್ ಚೂರು ನೀರು ಪಾಡ್ದು ಅವೇನಾಗುಲ್ ಮೋನೆಗ್ ಪೂರ ಪಾಡೋನು Our story is Kීchakavadham Mahabharata story. ಮೇರಿತೆ ನಮಕ್ ಪನೊಂದುಲ್ಲೇರು ಕಣ್ಣು ಬೊಕ ಐಬ್ರೋನ್ ಯೂಸ್ ಮಲ್ತದು ಬೇತೆ ಬೇತೆ ಇಮೋಷನ್ಸ್ನ್ ಪೂರ ಎಂಚ ತೊಜ ಪವನ್ ಪಂದ್ ವಸ್ತು ಪ್ರಾಣಿ ಬಲ ಪೋಲ ಅಂಚ ಪೂರ ಪಂಡ್ರೆತ್ತನ್ನ ಕೈಟ್ ಎಂಚ ತೊಜ ಪವನ್ ಪಂದಾರು ಪಂದ್ ಕೊರೊಂದುಲ್ಲೇರು ತುಲೆ ಮುಕುರಂ ಭ್ರಮರಂ ಸೂಚಿಕಾಂಕಂ ಪಲ್ಲವಂ ತ್ರಿಪತಾಕಂ ಮೃಗಶಿರ್ಷಂ ಸರ್ಪಶಿರಸ ವರ್ಧಮಾನಕಂ ಅಲಾಳಂ ಊರ್ಣನಾಭಂ ಮುಕುಳಂ ಘಟಕಾಮುಖಂ ಐಸ್ father mother brother sister husband wife baby ವದಿಗ ಮಾಲಿ
ಒಂದು ಮಹಾಭಾರತದ ಸ್ಟೋರಿ ಕೀಚೆಗೆ ಪನ್ಪಿನವರಿ ರಕ್ಕಸೆಪ್ಪು ಆಯ್ ದ್ರೌಪದಿಗೆ ಮಸ್ತ್ ಅನ್ಯಾಯ ಮಲ್ತೊಂದಿಪ್ಪುವೆಗೆ ಅಪಗ ಆಲ್ಪೋದು ಭೀಮಡ ಕಂಪ್ಲೇಂಟ್ ಮಲ್ಪೊಲಿ ಇಂಚೆಂಚ್ ಅನ್ಯಾಯ ಮಲ್ತೊಂದುಲ್ಲೆಂದು. ಸೊ ಭೀಮೆ ಒಂಜಿ ಪ್ಲ್ಯಾನ್ ಮಲ್ತದು ದೆಂಗುದು ಕುಲ್ದು ಈ ಕೀಚಕ ಪನ್ಪಿನ ರಕ್ಕಸನು ಕೆರ್ಪಿನ ಒಂದು ಸ್ಟೋರಿ. ಮೈತೆ ಬೈದ ಇಂಡಿಯಾದ ಮಾತ್ರೆಡ್ ಮಲ್ಲ ಮಾಲ್ ಲೂಲು ಮಾಲ್ಗ್ ನೆತ್ತ ಚೇರ್ಮನ್ ಬೊಕ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ನಮ್ಮ ಇಂಡಿಯಾದಾರೆ ಯೂಸುಫ್ ಅಲಿ ಪಂದ್ ಮಾತ್ರ ಆ ರೀತಿ UAE ಬೇಸ್ಡ್ ಬಿಸ್ನೆಸ್ ಮ್ಯಾನ್ ಆದೊಲ್ಲೇರು. ಇಂಡಿಯಾದ 4 ಕಡೆಟ್ ನಮಕ್ ಈ ಲೂಲು ಮಾಲ್ ತೂವರೆ ತಿಕ್ಕೊಂಡು ಟ್ರಿವಾಂಡ್ರಮ್, ಕೊಚ್ಚಿ, ಬ್ಯಾಂಗ್ಳೂರ್ ಬೊಕ ಲಕ್ನೌ ಇರ್ನೋದ್ ಲೂಲು ಮಾಲ್ ಗಲ್ಫ್ಡುಂಡು ಒಂಜಿ ಮಲೇಷ್ಯಾ ಬೊಕ 4 ಇಂಡೋನೇಷ್ಯಾಡುಂಡು 300 ಚಿಲ್ಲರಿ ಔಟ್ಲೆಟ್ ಉಂಡು ಈ ಕೊಚ್ಚಿದ ಲೂಲು ಮಾಲ್ಡ್. ಫುಡ್ ಕೋರ್ಟ್, ರೆಸ್ಟೋರಾಂ, ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಝೋನ್, ಬ್ಯೂಟಿ ಸ್ಟೋರ್, ಐಸ್ ಸ್ಕೇಟಿಂಗ್, ಗೇಮಿಂಗ್ ಎರೆನಾ ಪಂದ್ ಮಸ್ತ್ ಪೂರ ನಮಕ್ ನೆಟೆ ತೂವರೆ ತಿಕ್ಕೊಂಡು ಕಿನ್ನೆಗ್ಲೆ ಗತ್ತು ಮಲ್ಲಗ್ಲೆಗ್ ಲಾತೆ ನೆಟೆ ಬತ್ತದು ಎಂಜಾಯ್ ಮಲ್ಪಡ್. ನಮಕ್ ಒಂಜಿ ದಿನ ಯಾವ್ಜಿ ಮೂಲ ಎಕ್ಸ್ಪ್ಲೋರ್ ಮಲ್ಪಾರೆ ಕಡೆ ಹೆಂಕಲು 1 ಗಂಟೆದೊಲೆ ಲೂಲು ಮಾಲ್ ತಿರ್ಗದ. ಈ ಮಾಲ್ದೊಳೈ 2500 ಜನ ಕೊಲ್ಲುನಾತ್ ಸೀಟಿಂಗ್ ಉಂಡು. ಫುಡ್ ಕೋರ್ಟಡ್ 22 ಮಲ್ಟಿ ಕ್ಯೂಸಿನ್ ಕಿಚನ್ ಬೊಕ 5 ರೆಸ್ಟೋರಾಂ. ಪಾರ್ಕಿಂಗ್ 3000 ಕಾರ್ ಉಂತುನಾತ್ ಸ್ಪೇಸ್ ಉಂಡು. ಅವು ಎಂಕ್ಲೆರ್ದ ಡೇರೆಗ್ಲ ಗೊತ್ತಿಪ್ಪ ಎಂಕುಲು ಸ್ಕೂಟಿ ಉಂತಾದ ಒಲ್ಪ ಉಂತಾದ ದಾದ ಅಂದು ಕತೆ ಎಂಕ್ಲೆ ಗೊತ್ತಿತ್ತು ಜಿ. ಕೇನೊಂದು ಪೋನಾಗ ಲಾಸ್ಟಿಗೆ ತಿಕ್ಕೊಂಡು ಇತ್ತೆ ನಮ್ಮ ಬೈದ ಲೂಲು ಹೈಪರ್ ಮಾರ್ಕೆಟ್ಗೆ ನೆಟೆ ದಾದ ಇಜ್ಜಿಂದು ಪಂಡ್ರೆ ಸಾಧ್ಯ ಜಿ. ಪೂರಾ ಐಟಮ್ ಉಂಡು. ನಮಕ್ ಇಲ್ಲಾಗ ಬೋಡಾಪಿನ ಬಾಜನ ಒಕ್ಕ ಬೆಡ್ರೂಮ್ಗೆ ಬೋಡಾಪಿನ ಬ್ಲ್ಯಾಂಕೆಟ್ಸ್ ಒಕ್ಕ ಕಿಚನ್ ಬೋಡಾಪಿನ ಐಟಮ್ಸ್, ಪೇಸ್ಟ್ರೀಸ್, ಕೇಕ್ಸ್, ಬೇಕ್ರಿ ಐಟಮ್ಸ್, ಪಜ್ಜಿ, ಮೀನು, ಕೋರಿ, ಮಾಸ ಪೂರಲುಂಡು. ಒಂದು ಫ್ರಿಡ್ಜ್ ಪಿಜ್ಜಾಸ್ ತಿತ್ತಿಯ ತುಲೆ ರೆಡಿ ಟು ಈಟ್ ಐಟಮ್ ಇಲ್ಲಾಡ್ಬೋದು ಬೆಚ್ಚ ಮಲ್ತು ತಿಂಡಾಂಡು. ಉಪ್ಪಡು ಸ್ಯಾಲಡ್ ಬಗೆ ಬಗೆತ ಪೂರ ನಮ್ಮ ಕಲ್ಪ ಉಂತೊಂದು ಟೇಸ್ಟ್ ಮಲ್ಪೊಲಿ. ಪಫ್ಸ್ ಪೂರ ಇತ್ತುಂಡು. ಸೊ ನಿಗುಲ್ ಜಸ್ಟ್ ಎಂಜಾಯ್ ಮಲ್ಪೊಲಿ ಒಂದು ವ್ಯೂನು. ಆನಿ ವ್ಯಾಲೆಂಟೈನ್ಸ್ ಡೇ ಐನೇರ್ದು ಅಷ್ಟ್ರದು ಮಸ್ತ್ ಆಫರ್ಸ್ ಪೂರ ಇತ್ತಂಡು. ಸ್ಯಾಲಡ್ ಇರ್ತುಲೆ ಏತ್ ಬಗೆದ ಉಂಡು ಪಂದು ಬೊಕ್ಕ ಚೀಸ್ ಇಡ್ಲಾತೆ ಉಂದು. ಚೀಸ್ ಮಸ್ತ್ ವೆರೈಟಿ ಇತ್ತಂಡು. ಮಲ್ಲ ಮಲ್ಲ ರೌಂಡ್ ದ ಚೀಸ್ ಟಿವಿಡ್ ಪೂರ ಫಾರಿನರ್ಸ್ ನಗುಲು ಅಟಿಲ್ ಮಲ್ಪುನ ತೂತೆಯ ನಗುಲು ಪೂರವೇನು ಶ್ರೆಡ್ ಮಲ್ತು ಪಾಡೊಂದಿತ್ತೇರು. ಪಿಜ್ಜಾಗ್ ಬೋಡಾಪಿನ ಚೀಸ್ಲ ನೆಟೆ ಉಂಡು ತುಲೆ. ಮಾಲ್ ದೊಲೈಡ್ ಇತ್ತಿನ KFCಗೆ ಪೋಯ ಅಲ್ಪ
ಹೊಸತೊಂಜಿ ಐಟಮ್ ಇತ್ತು ನನಗೆ ಮಿಸ್ಟರ್ ಶೆಟ್ಟಿ ಪಂಡೆ ಚೀಝಾ ಬಂದು ಚಿಕನ್ನ ಮಿತ್ತು ಒಂಜಿ ಪಿಜ್ಜಾದ ಲುಕ್ ಕೊಡ್ದಿತ್ತೇರು ಚೀಸ್ ಬೊಕ ವೆಜಿಟೇಬಲ್ ಪ್ರಪಾರ್ದು ಟೇಸ್ಟ್ ಇತ್ತು. ಕೊಚ್ಚಿದ ವ್ಲಾಗ್ ನಿಗ್ಲೆ ಇಷ್ಟ ಅನ್ನೊಂದೇನುವೆ ಈ ವಿಡಿಯೋ ಎಂಡ್ ಮಲ್ಪೊಡ್ದೊಂಬು ಒಂಜಿ ವಿಡಿಯೋ ಉಂಡು ಲಾಸ್ಟ್ ತೂಲೆ ಮಾಲ್ಡ್ ಒಂಜಿ ಆಣ್ ಪರ್ಫಾರ್ಮ್ ಮಲ್ತಿತ್ತೆ ಸಿಂಗಿಂಗ್ ಪರ್ಫಾರ್ಮೆನ್ಸ್ ಅವೆನ್ ತೂದು ಎಂಜಾಯ್ ಮಲ್ಪಲೆ ತಿಕ್ವೆ ನಿಗ್ಲೆಗ್ ಹೊಸಾತ್ ವ್ಲಾಗ್ ದೊಟ್ಟಗು ಅದನ್ನೆತ್ತ ಮಾತೆರೆಗ್ಲ ಬಾಯ್.